ನೀನು ಏತ್ ಖುಷಿ ಆತನ್ ಬಾಬಾ, ಏತ್ ಖುಷಿ ಆತಂಡು, ಏತ್ ಖುಷಿ ಆತಂಡಿ ನೀ ಲಾಯ್ಕ್ ಆತನ. ಎಂಕ್ಲೆಗ್ ಕೊಡಂಜಿ ಬಿನ್ನೇರು ಸಾನನ ಅಕ್ಕ, ಅಪರೂಪದ ಅಕ್ಕ. ಅದೇ ಅದೇ ಆತ್ಮೆ ಅಕ್ಕ. ಹಾಯ್ ಬಲ್ಲೆ ನಮ್ಮ ಗೈಸ್ ನಕ್ಲೆ. ಹಾಯ್ ಬಲ್ಲೆ ಬಾಬಾ, ಹಾಯ್ ಜೋರ್ ಬಲ್ಲೆ. ಈ ವಾರದ ಬೇರಡು ನಮ್ಮ ಕೊಂಜಿ ಗ್ಯಾಸ್ದ ಅಂತೆ ಗುಜ್ಜದ ಕಜಿಪಿನಿ ದಿಕ್ಕೆಲ್ಡು ಒಂದುಂಡು. Hello butts family guys, good evening ಮಾತಿರಗ್ಲ. ಇಂಥ ಡೈಲಿ ರೊಟೀನ್ ಬ್ಲಾಗ್ ಮಾತಿರಗ್ಲ welcome. So Nicole ಮಾತಿರ್ಲ weight ಮಂತೊಂದುಲ್ಲಾರ ಗೊತ್ತುಂಡು ಮದಿಮೆದ ವೀಡಿಯೋಗು ಮದುರಿಂಗಿದ ವೀಡಿಯೋ ಪೂರ. ಸೊ ನಾನು ಒಂಜಿ 2 ವೀಕ್ಸ್ ಬುಡ್ದು ಬರ್ಪುಂಡು, ಬಟ್ ಏಪ ಅಪ್ಲೋಡ್ ಆಪುಂಡು ಗೊತ್ತುಜಿ ಈ ಬಿಸಿಟ್. ಅಂಚನೆ ಏನಿತ ವೀಡಿಯೋನೊಂಜಿ ತೂವೊರ್ದುಂಬು ಏರ್ಲ ನಮ್ಮ ಚಾನಲನ್ನು ಸುರುತು ಕನ್ನಡ ಸಬ್ಸ್ಕ್ರೈಬ್ ಮಾಡ್ತಾನೆ, ಅಂಚನೆ like share comment ಮಾಡ್ಲೆ. ಅಂಚನೆ ನನ್ನ ನನ್ನ ಒಂತ ಒಂತ ವೀಡಿಯೋದ ನಡುಟು ಬೇಬಿ ಟಿಪ್ಸ್ ಎಲ್ಲ ಕೊರ್ಪೆ ಗೈಸ್. ಆಲ್ಮೋಸ್ಟ್ ಸ್ಟಾಪೇ ಆತಂಡು ಈ ಶಾಪಿಂಗ್ ಅವು ಒಂದಿತ ಬೇರಡು ಬೇಬಿ ಟಿಪ್ಸ್ ಕೊರ್ಪಿನನೇ ಇತ್ತೆ ಒಂಜಿ ಸ್ಲೋ ಆತನು. ನನ್ನ ನನ್ನ ಬರ್ಪಿನ ವೀಡಿಯೋಡು ನಡು ನಡುಟು ಯಾನ್ ಪನೊಂದುಪ್ಪೆ. ಸೊ ಚೆಕ್ ಮನ್ಪ್ಲೆ, ಸ್ಕಿಪ್ ಮನ್ಪಂದು ವೀಡಿಯೋಸ್ ಉಂಟು ಟೈಟಲ್ ಇಡ್ಲಾನ್ ಬರೆದುಪ್ಪುಜಿ. ಐಕೋಸ್ಕರ ಪನ್ನಿ ಒವ್ವೇ ರೀತಿದ ಮರ್ದನ ಅವಾರ್ಡ್ ತಾನ್ವಿಗ್ ಹೊಸ ಹೊಸದಾಲ ಕೊರೊಂದುಲ್ಲ ಎಡಲ ಡೈಲಿ ರುಟೀನ್ ಬ್ಲಾಗ್ದ ನಡುಟು ಬೂರುಂಡು. ಅಂಚನೆ ನಮ್ಮ ಪ್ರೊಡಕ್ಟ್ಸ್ಲ ನಿಕ್ಲೆ ಬೋರ್ಡುಡ ಸ್ಕ್ರೀನ್ ಬರಂದುಪ್ಪುನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪುಲೆ. Healthy hygienic product ನಿಕಲ್ನ ಜೋಕ್ಲೆಗ್ ನಿಕುಲು ಮೂಲು ಸರ್ವ್ ಮಂತೊಂದುಲ್ಲ. ಸೊ ನಿಕಲ್ನ ಈ ಬಿಸಿ ಶೆಡ್ಯೂಲ್ ನಿಕ್ಲೆಗ್ ಮಲ್ಪರೆ ಆಪುಜಿ, ಐಕೋಸ್ಕರನೇ ಐಕಂದೆ ನಮ್ಮ ಇತ್ತೆ ಮಲ್ತೊಂದುಲ್ಲ. ಸೊ ಮಾತೆರ್ಲ ಇತ್ತೆ ಏರ್ಲ ಎಲ್ಲಡ್ಕುಲು ನಕುಲು ಇಜ್ಜೆರ್ ಲೇಡೀಸ್ ನಕುಲು. ಸೊ ಪೂರ ಪಿದೈ ಪೋಪಿನಕುಲು ಇಪ್ಪುನು. ಅಕಲೆಗೋಸ್ಕರ ನಮ್ಮ ಒಂಜಿ ಎಡ್ಡೆ ರೀತಿಡ್ ಮಲ್ಪುನ ಸಿರ್ಲಾಕನ್ ದೆಕ್ಕದ ನುಂಗಾದು ಪೊಡಿ ಮಂತದ ಸಾರದ ನಿಕ್ಲೆ ಕೊರೊಂದುಲ್ಲ. ದಾಯೆ ಜೋಕುಲು ಹೆಲ್ದಿ ಫುಡ್ ತಿನ್ನಡನ್ ಪಂದ್ ಇತ್ತದ ಕಾಲಡ್ ನಮ್ಮ ಜೋಕುಲು ಫುಡ್ಡನ್ನು ತಿನ್ಪುಜೇರು ಬಂದು ಪಿದೇದ ಫುಡ್ಡನ್ನು ಪೂರ ಅಕ್ಲೆಗ್ ಕೊರ್ಪ. ಸೊ ಮಸ್ತ್ ಬ್ಯಾಡ್ ಎಫೆಕ್ಟ್ ಆಪುಂಡು ಗೈಸ್ ಐಡ್ದ್. ದಾಯೆ ಪಂಡ ಪಿದೈದ ಜೋಕು ಪಿದೈದ food highest oil content ಇತ್ತಿನ ಫುಡ್ಡೆ. ಫಾರ್ ಎಕ್ಸಾಂಪಲ್ ಇತ್ತೆ ಜೋಕುಲೆಗ್ ಲೇಸ್ ಉಂದು ಪೂರ ಪ್ಯಾಕೆಟ್ದ ಕಲರ್ ಕಲರ್ ಪ್ಯಾಕೆಟ್ದ ಪೂರ ಇಷ್ಟ ಆಪುಂಡು ಜೋಕ್ಲೆಗ್. ಬಟ್ ಐಡ್ದ್ ಏತ್ ಹಾರ್ಮ್ ಆಪುಂಡು ಜೋಕ್ಲೆಗ್ ನಿಕ್ಲೆಗ್ ಅಪ್ಪೆಲ್ಲೆಗ್ಲ ಗೊತ್ತುಂಡು. ಆಂಡಲ ಸರ್ವ್ ಮನ್ಪುವರ್ ಕೆಲವೆರ್. ಸೊ ಅವೆನ್ ಪೂರ ಸ್ಟಾಪ್ ಮನ್ಪುಲೆ. ನನ ಪೊಸತ್ತಾದ್ ಕುಕ್ಕೀಸ್ ಪೂರ ಸ್ಟಾರ್ಟ್ ಮನ್ಪುನೆಟ್ ಉಲ್ಲೆ. ದಾಯೆ ಪಂಡ ನಿಕಲ್ನ ಜೋಕ್ಲೆಗ್ ನಿಕುಲೇ ಕೊರ್ತಿನ ಐಡಿಯಾ ಜೋಕ್ಲೆಗ್ ದಾಲ ಬ್ರೇಕ್ಫಾಸ್ಟ್ಗ್ ಸ್ನ್ಯಾಕ್ಸ್ ದಾಲ ಕೊರ್ಲೆ ಪಂದ್. ಸೊ ರೆಡಿ ಮಂತೊಂದುಲ್ಲ, ಕರೆಕ್ಟಾದ ಆವೊಂದು ಇಜ್ಜಿ. ಐಕೋಸ್ಕರ ಪ್ರಾಸೆಸ್ ಉಂಡು ಗೈಸ್. ಕುಕ್ಕೀಸ್ ಒಂಜಿ ಕರೆಕ್ಟಾದ ಬರಡ್ ಹೆಲ್ದಿ ಒಂಜಿ ಜಾಗ್ರಿಡ್ ಮನ್ಪುನಂಚಿನ ಕುಕ್ಕೀಸ್, ಅಂಚನೆ ಮಾತ dry fruits coconut ಪೂರ ಪಾಡ್ದು ಮನ್ಪುನಂಚಿನ ಒಂಜಿ ಕುಕ್ಕೀಸ್ ಇತ್ತೆ ಟ್ರೈ ಮಂತೊಂದುಲ್ಲೆ ನಿಕಲ್ನ ಜೋಕ್ಲೆಗೋಸ್ಕರ. ಸೊ ಐಕೋಸ್ಕರನೇ ತೂಕ ಅವು ಕರೆಕ್ಟಾದ ಬತ್ತಿ ಬೊಕ್ಕ ಯಾನ್ ಅವೆನ್ ಈ ಒಂಜಿ ರಡ್ಡ್ ವೀಕಡೆ ನಿಕಲೆಗ್ ಅವೆತ ರಿಸಲ್ಟ್ ತಿಕ್ಕುಂಡು. ಐತ ಬಗ್ಗೆ ಆ್ಯನ್ ಬೊಕ್ಕ ಒಂಜಿ ವೇಳೆ ಐತ ಪ್ಯಾಕಿಂಗ್ ಅಂಚನೆ ಸ್ಟಿಕ್ಕರ್ಸ್ ಪೂರ ಅಲ್ಲ ಆಯೆರೆಂಡು ಪೂರ ಆಯ್ ಬೊಕ್ಕ ನಿಕಲೆಗ್ ಯಾನ್ ಪನ್ಪೆ. ನಿಕಲ್ನ ಜೋಕ್ಲೆಗ್ ಪತ್ತೊಂಜಿ ಗಂಟೆನ 4 ಗಂಟೆದ ಪೊರ್ತುಗು ಬೇತೆ ಬೇತೆ ಬಿಸ್ಕಿಟ್ನ್ ಪೂರ ಕೊರ್ಪಿನ ಪಗತೆ ಈ ಒಂಜಿ ಕುಕ್ಕೀಸ್ನ್ ಕೊರಿಯರ್ಡ ಬೆಸ್ಟ್. ಅಂಚನೆ ಮಾತ ಬೇಬಿ ಪ್ರಾಡಕ್ಟ್ಸ್ ಅಂಚನೆ ಮಾತ ಪೆದ್ಮಿದ ಮಾರ್ದಲ ಅವೈಲೇಬಲ್ ಉಂಡು. ಈ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ ಸ್ಕ್ರೀನ್ ಬರಂದಪ್ಪನ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಸೊ ಈ ಟೈಮ್ ಪನೊಂದು ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮನ್ಪಕತೆ. ಇತ್ತೆ ಯಾನ್ ಮಿತ್ತ್ ಬರ್ಪೆ ವೀಡಿಯೋಸ್ ಮನ್ಪರೆ. ದಾಯೆ ಗೊತ್ತುಂಡೆ ಎಂಕಲ್ನ ರಡ್ಡ್ ಗಿನಿ ಗುಡಿ ನಕುಲು ಇಲ್ಲತ ಬೊಬ್ಬೆ ಪಾಡೊಂದು ಪೋಯೆರ್. ಐಕೋಸ್ಕರ ಅವು ಮಸ್ತ್ ಡಿಸ್ಟರ್ಬ್ ಆಪುಂಡು. ಐತೆ ಪೋಯಿ ಅಕಲ್ನ ದಾದ ಮಂತೊಂದುಲ್ಲೆರ್ ತೂಕ ಪೋಯ್. ಪೋಕರು ದೂಮನಕುಲು ರಡ್ಡ್ ಜನ ಅತಾ ಪೋಕರು ದೂಮನಕುಲ ಪೋಯ್. ಹಾಯ್ ಬನ್ನಿ, ಹಾಯ್ ಬನ್ನಿ, ಇಂಚಿ ತಿರುಗ್ಲೆ. ಹಾಯ್ ಗಾಯ್ಸ್, ಇಂಚಿ ತಿರುಗ್ಲೆ ದಕ್ಷ, ಇಂಚಿ ತಿರುಗ್ಲೆಪ್ಪ. ಹಾಯ್ ಗಾಯ್ಸ್ ಪನ್ಲೆ. ಹಾಯ್ ಗೈಸ್. ಇಂಥ ವೀಡಿಯೋ ತೋಡ್ದು ದಾದ ಅನ್ಪೊಡು? Like, subscribe, share. Share. ಸನ್ನಿ ಬನ್ನಿ, ಸನ್ನಿ ಬನ್ನಿಪ್ಪ. ಅಲೆಗಾಲ್ ಅಣ್ಣ ಏನೋ ಮನ್ಪು ಇರ್ತಿರ್ಲಿ ಅವೇನು ಅಲೆಗ್ಲ ಮಲ್ಪೋಡು. ಹ್ಞೂ ಅದು ಒಟ್ರಾಸಿ ಸಮಾಧಾನ ಇಜ್ಜಿ. ಮತ್ತೆ ಮತ್ತೆ ಸನ್ವಿ ಅದೇ ಬಾಬಾ. ಹಾಂ ಹಾಂ ನೋಡಿ, ಹಾಂ ಹಿಂದೆ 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 ಹಿಂದೆ. ಹಾಂ ಏ ಕಡಿ ಉಂಡಿ ಅನ್ ಕಟ್ಟಿದ್ದಿ ಕಡಿ ಕಡಿ ಉಂಡು ಇಂಚಿನ ಅರೆ ಮರ್ಕೊಡುಂಡು ತುಲೆಂಕಲ್ನಾಜೆ ಮೊಕುಲು ಪೂರ ದೆಪ್ಪೇರ ಅದೇ ದಕ್ಷ ಪೂರ ದೆಪ್ಪಾರ ನಕಲು. ಯಾನ್ ಗಟ್ಟಿ ಲೈಕ್ ಉತ್ತಿತ್ತು ಬೂರ್ನಿ. ಅಂದ ಎಂಕ್ಲೆಗ್ ಅಪರೂಪ ಒಂಜಿ ಗುಜ್ಜೆ. ಹಾ ಎಂಕ್ಲೆಗ್ ಒಂಜಿ ಗ್ಯಾಸ್ ಇಜ್ಜಿ, ಕನಕ್ ಇಜ್ಜಿ. ಹಾ ತೂಲೆ ಎಂಗಲ ಮಸ್ತ್ ತೂಲೆ ದಿಕ್ಕೆಲ್ಡ ಆವೊಂದುಂಡು ಗುಜ್ಜೆ ಪತ್ತೊಂದಾದ. ಗ್ಯಾರಂಟಿ ಎಂಕುಲು ಮಲ್ಪ ಅವು ಧೈರ್ಯನೇ. ಎಂಕ್ಲೆಗ್ ಒಂಜಿ ರಡ್ಡ್ ಗುಜ್ಜದ ಬಲಿ ಈರ್ಲ ಬಣ್ಣ ಸನ್ಪರೆ. ಹಾ ಓಕೆ, ಒಂದು ಒಂಜಿ ಕನಕ ಮನ್ಪರೆ ಒಂಜಿ ಬಲೆ. ಆವು ಪೂಜಾ. ನಮ್ಮ ಗೈಸ್ ನಕುಲೆ ಉಳ್ಳೇರು ಸಾಕ್ಷಿ ಬರ್ಪೆ ಮಂತಾರೆ. ಗೈಸ್ ನಿಕ್ಲೆ ಕನಕ್ಪುರ ಮಲ್ಪುರ ಬೇರೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ಬರ್ಪುಜೇರು ಮಾತ್ರ ಅತ್ತು ಬರ್ಪುಜೆ, ಚೂರು ಲೇಟ್ ಆಪುಂಡು ಮಾತ್ರ ಅತ್ತೆ ಬನ್ನಾಗ. ಬೊಕ್ಕ ಗಾಡಿ ಸ್ಟಾರ್ಟ್ ಆಂಡ ಬೇಲೆ ಉಂತುಜಿ, ಸ್ಟಾರ್ಟ್ ಆರಂತೆ ಬಂಗ ಅತ್ತೆ. ಸರಿ ಜೈ ದಿಲೆ. ಗೈಸಿತಯಾನ ನಮ್ಮ ಮಾಮ್ಸ್ ಕಿಚನ್ಗೆ ಬತ್ತೆ. ಸಾರಿ ಆಶಾ ಮೇಡಮ್ ಬಗೊಂಡ್ ಪೋಪೀರ್. ಪ್ಯಾಕಿಂಗ್ ಪೂರ ರೆಡಿ ಒಂದುಂಡು. ಸೊ ಮೊರಣಿ ಪಂತಿಲಕ್ಕನೆ ಪೂರ ಪ್ರಾಡಕ್ಟ್ಸ್ ಅವೈಲೇಬಲ್ ಉಂಡು. ಬೋರ್ಡ್ ಸ್ಕ್ರೀನ್ ಬರಂದು ಪುನಃ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಅಂಚೆನೆ ಆಲ್ಮೋಸ್ಟ್ ಒಂಜಿ ಮೂಜಿ ಪ್ಯಾಕ್ ಆಂಡ್, ನನ್ನ ಕೆಲವು ಪೂರ ಪ್ಯಾಕ್ ಆಯರೆಗುಂಡು. ನಾನೈತೆ ನೆಕ್ಸ್ಟ್ ಬೇಲೆ ಪೂರ ನನ್ನ ಸ್ಟಾರ್ಟ್ ಅವಡಿತ್ತೆ. ಜಸ್ಟ್ ಬತ್ತೀನಿ ಮಾತ್ರ ನಮ್ಮ ಸ್ಟಾಫ್ ನಕಲು. ಸೊ ಇನ್ನಿತ ಬೇಲೆ ಪೂರ ಬೊಕ್ಕ ಬೊಕ್ಕ ಸ್ಲೋಲಿ ಸ್ಲೋಲಿ ತೋಚ್ಪಾವೆ. ಗೈಸ್, ನಂಕಿನಿ ಸ್ಪೆಷಲ್ ಗುಜ್ಜೆ, ಗುಜ್ಜೆ ಸುಕ್ಕ. ಸೊ ರಡ್ಡು ಜನ ಪೋಕ್ರದು ಮನಕುಲು ಇರ್ತಲೆ ಗುಜ್ಜೆ ಮೂರರೆ. ಆ ಪೋಕ್ರದು ಮೋಡಿ ಪೋಂಡು ಒನಕೆ ಬಾಬಾ. ಒಂಜಿ ಚೀರ ಒಂಜಿ ಬುಡ್ಪುಜಾತ ಬಲೆಯಾ ಜೋಕುಲೆ ಇಡ ಬಲೆ. ಎಂಕುಲು ಫುಲ್ಲು ಯಾಲ್ಲ ಅಮ್ಮಲ full body guard ನಕುಲು ಆತ ಇತ್ತೆ. ಜೋಕುಲ ಬಾಡಿ ಗಾರ್ಡ್ಸ್ ಆತ. ಬತ್ತನ ಒಂಜಿ ಬತ್ತನ ನನಂಜಿ ಉಂಡು. ಓಲ್ ಬತ್ತೀನಿ, ಅಲ್ಲ ಬತ್ತೀನಿ. ಗುಜ್ಜೆ ದಾದ ಅವು ದಕ್ಷಿಣಿ ಗುಜ್ಜೆ ಸುಕ್ಕ ಅವ, ಗುಜ್ಜೆ ಸಾರ ಅವ, ಗುಜ್ಜೆ ಗಶಿ ಅವ, ಏನಾವ್? ಗುಜ್ಜೆ ಕಬಾಬ್. ಕಬಾಬ್. ಹಾ, ಮಲ್ಪು ಇರತ್ತೆ ಕಬಾಬ್ ಅಲ್ಲ. ಹಾ, ಗುಜ್ಜೆ ಕಬಾಬ್ ಅನ್ನ ನಮಗ್ ಗೊತ್ತಿಜಿ ಮಗ. ಕಬಾಬು ಮಲ್ಪುಗವ ನಾನು ಅಂತಿನ. ಗೊತ್ತು. ಹಾ, ಲೈಕ್ ಆಪುಣ್ಗೆ ಸರ್ ಗೊತ್ತಿಪ್ಪು. ಆಯ್ತು ಮೇಡಮ್, ಸರ್ ಗೊತ್ತಿಪ್ಪು ಅಂದಾರೆ. ಹಾ, ಅರೆ ಗೊತ್ತಿಪ್ಪು. ಗೈಸ್, ನಿಕ್ಲೆಗೆ ಎರೆಗ್ಲ ರೆಸಿಪಿ ಗೊತ್ತಿತ್ತು ಪಾಡ್ಲೆ ಅಂದ. ಗುಜ್ಜೆ ಕಬಾಬ ಹಾ ಉಲ್ಲ ಕಬಾಬ್ ದಾನೆ ಪೌಡ್ರ್ ಪಾರ್ದ್ ಮನ್ಪೇರ. ಯಾಕೊಂತ ಕಡಲೆ ಒಂದು ಕಡಲೆ ಇಟ್ಟು ಪೂರ ಪಾರ್ದು ಪತ್ತಾರೆ. ಹಾ, ಈ ದೂರಯ್ಯ ದೂರ ದೊಂಬುಗು ದೂರ. ಬಲೆ ಬಲೆ ಬಲೆ. ಅವನು ಗೈಸ್, ಈ ವಾರದ ಬೇರಡು ನಮ್ಮ ಕೊಂಜಿ ಗ್ಯಾಸ್ದ ಅಂತೆ ಗುಜ್ಜದ ಕಜಿಪಿನಿ ದಿಕ್ಕೆಲ್ಡು ಬೇಯ ಒಂದುಂಡು ಅದೇ. ಈ ತೊರ್ತು ನುಪ್ಪು ಮಾತ್ರ ಬೇಯ ಅಂತುಂಡು. ಈ ನಿರ್ದು ಪಕ್ಕ ಎಂಕ್ಲೆಗ್ ದಿಕ್ಕೆಲ್ಡು ತುಲೆ. ದಕ್ಷ ಹಿರಗಿಂಚಿನ ಸೀನರಿ ಪೂರ ತಿಕ್ಕುಣ ಬ್ಯಾಂಗ್ಳೂರುಡು. ಕಮ್ಮಿ ಆತಂದು. ಕಮ್ಮಿ ಆತಂದು. ನಮಕ್ ಮಾಂಸಗಳು. ಮಾಮ್ಸ್ಗೆ ಬೋರ್ಡು. ಸೊ ಅದಕ್ಕೋಸ್ಕರ ನಮ್ಮ ಇತ್ತೆ ದಿಕ್ಕೆಲ್ಡೆ ಪೂರ and taste of ಮಾತ್ರ ಬೆಚ್ಚೋಗ ಒಂದು. ಈ ಬೆಚ್ಚ ಬಿದೈಡಂತೂ ಭಯಂಕರ ಬೆಚ್ಚ, ಉಲಾಯ್ಡು ಬೊಕ್ಕಲ ಬೆಚ್ಚ. ದಕ್ಷ, ಓ ದಕ್ಷ, ನೀರು ಜಾಗ ಹೌದೆಪ್ಪನು ತುಪ್ಪ ಪಾತ್ ಜೋರುಡು ತೂವರ್ಲ ಅಂತುಂಡು. ಇನ್ನುತ ವೀಡಿಯೋಡು ಯಾನ್ ನಿಕ್ಲೆ ಕೊರ್ಪಿನ ಟಿಪ್ಸ್ ಓಪಂಡ ದ್ರಾಕ್ಷಿ. ಸೊ ಶೀತ ತೆಮ್ಮ ಇತ್ತಿನ ಜೋಕ್ಲೆಗ್ ದ್ರಾಕ್ಷಿನ ಮುಟ್ಟಾವಚ್ಚಿ. ಇತ್ತೆ ಒಂಜಿ ವೇಳೆ ಇತ್ತಂಡಲ ನಿಕಲ್ನ ಜೋಕ್ಲೆ ಕೊರಡು ಒಂದು ಆಸೆ ಆದಿತ್ತಂಡೆ, ಈ ಸಮ್ಮರ್ ಸೀಸನ್ಗೆ ದ್ರಾಕ್ಷಿನ ನಾರ್ಮಲ್ ವಾಟರ್ ದೆಕ್ಕೊಚ್ಚಿ. ಐಕೊಂತ ಉಪ್ಪು ಪಾಡ್ದು ಲಾಯ್ಕ್ ಮಂತದ ಒಂಜಿ 5 ಮಿನಿಟ್ಸ್ ದ್ರಾಕ್ಷಿನ ಲಾಯ್ಕ್ ಮಂತದ ದೆಕ್ಕದು ಕುಡೋರ ದೆಕ್ಕುನ ಅವಶ್ಯಕತೆ ಇಜ್ಜಿ. ಆ ದೆಕ್ಕದಿನ ನೀರಿಡೆ ಬೇತೆ ಒಂಜಿ ಕಂಟೈನರ್ಗೆ ಪಾಡ್ದು ದೀವೊಲ್ಲೆ. ಅವೇನು ಜೋಕ್ಲೆ ಕೊರ್ಲೆ. ಸುರಕ್ಕೆ ಮಲ್ಲಕ ಮಸ್ತ್ ಕಫ ಶೀತ ಇತ್ತಿನ ಜೋಕ್ಲೆಗ್ ದ್ರಾಕ್ಷಿ ಎಡ್ಡೆ ಹತ್ತು ಕೊರ್ರೆಲ್ಲ ಪೋಡ್ಚಿ. ನಿಕಲ್ನ ಜೋಕ್ಲೆಗ್ ದ್ರಾಕ್ಷಿ ಕೊರೊಂತಾರಡ ಇಂಚ ದೆಕ್ಕದು ವಾಶ್ ಮಂತದ್ದು ಕೊರ್ಲೆ ಗೈಸ್. ಗೈಸ್ತಲೇ, ಎಂಕ್ಲೆಗ್ ಕೊಡಂಜಿ ಬಿನ್ನೇರು ಸಾನನ ಅಕ್ಕ, ಅಪರೂಪದ ಅಕ್ಕ. ಅದೇ ಅದೇ ಆತ್ಮೆ ಅಕ್ಕ. ಹಾಯ್ ಪಲ್ಲೆ ನಮ್ಮ ಗೈಸ್ ನಕ್ಲೆ. ಹಾಯ್ ಬಲ್ಲೆ ಬಾಬಾ, ಹಾಯ್ ಜೋರ್ ಬಲ್ಲೆ. ಹಾ, ಇರ್ನ ಪುದರ್ದಾದೆ ಅನ್ಯಾನೇ. ಹಾ, ಇದು ಶಾನನ ಫ್ರೆಂಡೇ ಅಂದಿ. ಸೆಕೆಂಡ್ ಕೊರ್ಲಿದ ಕರೆಕ್ಟ್ ಜನ ಅಂಜಿ ಪೊಡ್ಲು ಕೈಟ್ ಸಾನು ಪೊಡ್ಲು ಕೈಟ್ ಕೊರ್ಲಿ ತಿಳಿ. ಸಾನ್ ಬಾಬಾಗಿನ ಏತ್ ಜನ ಗೊಬ್ಬರ ಅಕ್ಕನ ಅಕಲು. ಅದೇ ಅತ್ತೆ ಬಾಬಾ, ಜಾತ್ರೆ ಪೋಯಾರೆ ಜಾತ್ರೆಗೆ? ಜಾತ್ರೆ ದಾದಕಂತಾರು ದಾದಕಂತಾರೆ ಜಾತ್ರೆ. ಹಾಂ, ಗಬ್ಬುನ ಕಂತಾರೆ. ಬಾತಿರ್ ಬಾತಿರ್ ಎಂಗಲ ಗಿನ್ನಿ ಗಟ್ಟಿ ಅಕ್ಕ. ಆತ್ನಿ ವಿಶೇಷ ಪುರ ದಾಲೆಂಜ ಎಂಕಲ್ಲ ರಡ್ಡ ಅಕ್ಕನಕುಲು ಇಲ್ಲಿ ನಿಲ್ಕದು ಬಲ್ತೀನಿ. ರಡ್ಡ ಅಕ್ಕನಕುಲು ಬಲ್ತಿ ಇರ್ತಲೆ. ಎಂಕಲ್ಲ ಅಪ್ಪಕ್ಕನ ಅಕ್ಕನಕುಲು ಅಕಲು ಅಕಲು ನಾಸಿಗೆ ಅಂಚಿ ಬಲ್ತೀರ್. ಒಂಜಿ ನಮ್ಮ ಗೈಸ್ ನಕ್ಲೆ ಒಂಜಿ ಹಾಯ್ ಮಲ್ಪ್ರೆ ರಡ್ಡ ಅಕ್ಕನಕುಲೆ. ಹಾ, ಹಾಯ್ ಬಲ್ಲೆ, ಹಾಯ್ ತಿಳಿ. ಬೇರೆ ಅಪ್ಪಕ್ಕನ ಮಲ್ಲ ಅಕ್ಕ ಇರ್ ಎಲ್ಲಿ ಅಕ್ಕ ಅಂದ್ ಬೇರೆ ಮಲ್ಲ ಅಕ್ಕ ಅಂಚ ಬಕ್ಕ. ಜಾತ್ರೆ ಗೌಜಿ ಯಾವ ಯಾವ್ದು ಅದು ಯಾವ? ಹಾ, ಜಾತ್ರೆ ಗೌಜಿ ದಾದ ಬರೋದು ತೊಂಡಾರ ಜಾತ್ರೆ. ಜೋಕ್ಲನ್ ಪತೊಂದು ಪೋಪಿನ ನಂಜಿ ಜಾತ್ರೆ ಅತೆ ದಾದಗೆ. ಹಾ, ಬಾಲೆಗ್. ಹಾ ಹಾ. ಫೋನ್ ಮಾಡ್ಬಿಡು. ಈರ್ ಫೋನ್ ಮಲ್ಪಲೆ ದೊಡ್ಡಾಗ. ಅಯ್ಯೋ ದೇವ್ರೆ, ಅಂಜಿಂಗಲ್ಲ ಸಾನುಗು ತುಲೆ ಕಂಜಿಗ್ ಕೆಬಿಟ್ ಗಾಲಿ ಬಿಡ್ತಿಲ್ಲ ಕಾತನ್ ಅದೇ ಸಾನ. ಹಂಗಿಲ್ಲ, ಬಾಲ್ದ ಕಲರ್ಲ ಒಂಜೆಲ್ಲ ಕೊಂಡಿಯ ಬಾಬದ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಉಂಡತೆ. ಹಾ ಸಾನು, ಇರ್ನ ಅಪ್ಪ ಮಮ್ಮಿ ಒಳ್ಳೇರು. ಹಾ ಹೋಲ್ದಿ ಓಡು ಇತ್ತೆ ಎಂಕಲ್ಲ ಬಾಬನಕ್ಲೆ ಎರಡು ಜನಕ್ಕೆ ಬಬಲ್ ತಿಕ್ಕದಂಡು. ಸಣ್ಣ ಬಬಲ್ ಪೋಪುಜಿಯ ಅನ್ಯನ ಪೋಪುಂಡತೆ ಬಾಬಾ ಅತೆಪ್ಪೋ. ಸಣ್ಣ ಬಬಲ್ ಪ್ಲೇಕ ಅಲ್ಲ ಇಜ್ಜ ಶೇಕ್ ಪೋಪುಜಿ ತುಕ ಅನ್ಯನ ಪೋಪುಂಡು ತುಕ ಅನ್ಯನ ಎಂಚ ಎಂಚ ಬುಡ್ಪಿನಿ ಅಲ್ಲ ಪೋಣ್ ಸಾನ್ವಿ ಅಲ್ಲ ಒಂಜಿ ಪೋಂಡ ಜಾ ಇಜ್ಜೆ. ಸಣ್ಣ ಇರಿಗೆ ಏತ್ ಖುಷಿ ಆತನ್ ಅಂದ್. ಆ ಇರಗಿನ ಏತ್ ಖುಷಿ ಆತನ್ ಬಾಬಾ, ಏತ್ ಖುಷಿ ಆತಂಡ್, ಏತ್ ಖುಷಿ ಆತಂಡಿ ನೀ ಲಾಯ್ಕ್ ಆತನ ಅಲ್ಲ ಪೋಂಡು ಒಂಜಿ ಬಬ್ಬುಲ್ ಅನ್ಯ ನಡೆ ಪೋಯಿನಲ್ಲ. ಅಲ್ಲ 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 ಅಲ್ಲ, ಓ ಮಸ್ತ್ ಬರ್ತುಂಟುನದ ಇದು ಒಟ್ಟೆ ಕೂಡ್ಲೆಗೆ ಅಲ್ಲಿ ಮೂರು ಬರ್ತೀನಿ. ಆ ನಮ್ಮ ಮಾಮ್ಸ್ ಕಿಚನ್ ಇತ್ತು ವರ್ಕಿಂಗ್ ಸ್ಟಾರ್ಟ್ ಆತನ್ ರಾಜರ್ಲ ಕುಲ್ದಿರ್ ನಿಕ್ಲೆಗೆ ಒಂಜಿ ಹಾಯ್ಲ ಪಂಡೇರ್ ತೂವೊಂದುಪ್ಪರ್. ಪೊಸತ್ತಾದ ಚಿಲ್ಲಿ ಪೌಡ್ರನ್ನ ನಮ್ಮ ಇತ್ತೆ ಸ್ಟಾರ್ಟ್ ಮಂತೊಂದುಲ್ಲ ಗೈಸ್. ನಿಕ್ಲೆಗ್ ಕೆಮಿಕಲ್ ದಾಂತಿನ ಚಿಲ್ಲಿ ಪೌಡ್ರ್ ಬೋಡಿತ್ತಂಡ ಸ್ಕ್ರೀನ್ ಬರೊಂದುಂಡು ತುಲೆ, ಆ ನಂಬರ್ಗೆ ಆರ್ಡರ್ ಮನ್ಪೊಲಿ. ಸೊ ಈ ನಂಬರ್ಗೆ ನಿಕ್ಲು ಆರ್ಡರ್ ಮಂತಂಡ ನಮ್ಮ ಉಪ್ಪುನ ಪೂರ ಗ್ರೀಟಿಂಗ್ ಮೆಸೇಜ್ ನಿಕಲ್ನ ಮೊಬೈಲ್ಗೆ ಬರ್ಪುಂಡು. ಏನ ಮತ್ತ ಪ್ರಾಡಕ್ಟ್ ಉಂಡು, ಏತ್ ರೇಟ್ ಪೂರೆಲ್ಲ ಗೊತ್ತಾಪುಂಡು. ಅಂಚನೆ ಮುಲ್ಲ ಫಿಶ್ ಫ್ರೈ ಮಸಾಲೆಲ್ಲ ರೆಡಿ ಆತನು. ಅಂಚನೆ ಡ್ರೈ ಫ್ರೂಟ್ಸ್ ಪೋಹ ಲಡ್ಡುಲ ರೆಡಿ ಆತನು, ಕಬಾಬ್ ಮಸಾಲೆಲ್ಲ ರೆಡಿ ಆತನು. ಅಂಚನೆ ಇನಿ ಒಂಜಿ ಪೆದ್ಮೆದಿ ಮರ್ದಲ ಇತ್ತನು, ಅಂಚಾದ್ ನೀರುಳ್ಳಿ ಮರ್ದನ್ಲ ರೆಡಿ ಆತನು. ಅಂಚನೆ ಇನ್ಸ್ಟೆಂಟ್ ಸೆರ್ಲಾಕ್ ಬೋಡಿಪುನ ಪಫ್ ಡ್ರೈಸ್ ಬೊಕ ಮಖಾನಾಡ್ ಮಲ್ಪುನಂಚಿನ ಈ ಇನ್ಸ್ಟೆಂಟ್ ಸೆರ್ಲಾಕ್ಲ ಮೂಲು ರೆಡಿ ಆವೊಂದುಂಡು. ಈ ಮಾತ hygienic and healthy products ನಿಕ್ಲೆ ಬೋಡುಡ ಸ್ಕ್ರೀನ್ ಬರೊಂದುಂಡು ತುಲೆ guys number, by ಮನ್ಪ್ಲೆ support ಮನ್ಪ್ಲೆ guys. Guys, ಎಂಕಲ್ನ ಬಿನ್ನೀರ್ ಪೂರ ಪಿದಾಡೊಂದುಲ್ಲೆರ್ ಕುಲ್ಲು ಜೇರು ಅದೇ ಬಾಬಾ ಆತ್ಮಿ ಬಾಬಾ ಸಾನ್ ಬಾಬಾ ತೂಪೀರ್. ಹ್ಞೂ ಫುಲ್ಲೆ ಬಂದಾಕ್ಲೇನು ಫುಲ್ಲೆ ಗೊಬ್ಬುಗ ಬನ್ನಿ ಅಕ್ಕನಕ್ಲೇನು ನಿಜ ಹೆಂಚಿಗೆ. ಟಾಟಾ ಬಾ ಬಾಯ್ ಬಾಯ್. ಹೇರ್ ಬ್ಯಾಂಡ್ ವರ್ದದ ನೀಯ ನನ್ನ ಏಪ ಬರ್ಪಾರ್ ಬಾಬು ಏಪ ಬಾಪಾರ್ ಏಪ ಎಲ್ಲಂಜಿ ಬರೋಡು. ಹಾಂ ದಡ ನಡೆ ಬರೋಡು ಅವೇ. ಹಾಂ ಪ್ಲಂಕಿಶ್ ಕೊರ್ಲಂಜಿ. ಆ ಭಾರಿ ಶೋಕಿತ್ತನ್ಯ, ಭಾರಿ ಶೋಕಿತ್ತನ್. ಟಾಟಾ ದೊಡ್ಡಾಗ ಟಾಟಾ ಅನ್ ಪೂಜಾರಿ ಅನ್ಯ ದೊಡ್ಡಾಗ ಟಾಟಾ ದೊಡ್ಡಾಗ ಅಲ್ಲೇ ಟಾಟಾ. ಬಾಯ್ ಬಾ ಬಾಯ್ ಟಾಟಾ ಅನ್ಪುಲೆ ಟಾಟಾ. ಗೈಸ್, ನಮ್ಮ ಇತ್ತೆ ಸಸಿತ್ಲ ಟೆಂಪಲ್ಗೆ ಬಿದಾಡಿಯಾ. ಆ್ಯಕ್ಚುಲಿ ಇಂಕ್ ಓವು ಜಾತ್ರೆಗಳ ಪೋಯರಾತು ಜಂಚಾದ್ ಓವು ಜಾತ್ರೆದ ವೀಡಿಯೋಲ ನಿಕ್ಲೆಗ್ ತೂಯೆರೆ ತಿಕ್ಕಿದಿಜಿ. ಸೊ ಅಂಚಾದಿತ್ತೆ ಸಸಿತ್ಲದ ಜಾತ್ರೆ ಪೂರ ಆಂಡ್ ಇತ್ತೆ ದಾದನ ಆವೊಂದುಂಡು ದೇವಸ್ಥಾನ. ಸೊ ಐಕೋಸ್ಕರ ಪೋಯಿಂದು ಪಿದಾಡ್ದಾರ ಅಡ್ಡು ಜೋಕುಲೆನ್ ಪತ್ತೊಂದು. ಎಂಗಲ್ಲ ಸಾನ್ ಬಾಬನ್ಲ ಎನ್ನ ಮರ್ಮಯನ್ಲ ತೂಕ ಏನ ಪೂರ ಪೋಕ್ರಿ ಆಪುಂಡು ಪಂದವ್ಲು. ಸೊ ರಡ್ಡು ಜನಲ ರೆಡಿ ಆದವ್ಲು. ದಾದನ ಕಾನೂನು ಪೂರ ಪಾತೆರೊಂದುಲ್ಲೆರ್. ಪೋಯ್ ಅಕಲ್ನ ವೀಡಿಯೋಸ್ ಅಂತ ಕ್ಲಿಪ್ಪಿಂಗ್ ದೆಪ್ಪೆ ಪೋಯ್. ಗೈಸ್ತಲೆ ಎಂಕಲ್ನ ರಡ್ಡು ಪೋಕ್ರಿ ಧೂಮನ ಹಾಕೊಳ್ತಲೆ. ಹಾಂ ತೆಲೆ ಒಂದು ಒಂದು ಕಮ್ಮಿದ ಮೂರ್ತಿ ಅತ್ತೆಂಗಲ್ ಎಲ್ಲಿಯ ಒಂದುಲ ಕಮ್ಮಿದ ಮೂರ್ತಿ ಅತ್ತೆಂಗಲ್ಲ ಅಂತಲೇ ಅಂತಲೇ. ಇದು ಬಲ್ತಿನಕ್ಲೆಲ್ಲ ತಾವಬಜಿ, ಬಲ್ತಿನಕ್ಲೆಲ್ಲ ತಾವಬಜಿ. Stop stop stop. ಇತನಿಗಳು ದೂರ ಬಿದ್ದಾಡ್ದೀನಿ. ದೇವಸ್ಥಾನ. ದೇವಸ್ಥಾನ ಗತೆ ದೂರ ದೇವಸ್ಥಾನ ಅಂದೆ ಸಣ್ಣ ದೂರ ಬಿದ್ದಾಡ್ದೀನಿ. ಪಾರ್ಟಿಗ್. ಪಾರ್ಟಿಗ್ ಎಂಚಿನ ಪಾರ್ಟಿಗೆ? ಪಾರ್ಟಿಗ್. ದೇವಸ್ಥಾನದ ಪಾರ್ಟಿಗ ಬಿದ್ದಾಡ್ದಿನ? ಹೌದೌದು, ಸೂಟ್ ಕೇಸ್ ಬತ್ತಂದಿನಿ ಅಂದೆ ತೋಜಾಲಿ ಇರ್ನ ಸೂಟ್ ಕೇಸ್ ಹಿಡ್ದು ಉಂಡು ತೋಜಾಲಿ ತುಲೆ. ಗೈಸಂಗಲ್ನ ಸಣ್ಣ ಬಾಬುದ ಸೂಟ್ ಕೇಸ್ ಹಿಡ್ದು ಅದನ್ನ ಪುರ ಉಂಡು ದೀತಿರಲ್ಲ. ಏರ್ ಬ್ಯಾಂಡ್ ಬುಕ್ ಏನ ಪುರ. ಹ್ಮ್ ದಾದಿ ದಾದಿ ಪೊಕ್ರಿ ಧೂಮಿ ಅಬ್ಬಾ ಇಂಚಿನ ಪೋಕ್. ಹ್ಯಾಪಿ ಬುಸ್ತೆ. ಹ್ಮ್ ಗೈಸಂಗಲ್ನ ಕಿನ್ನಿ ಕುಟ್ಟಿನಕಲು ತುಲೆ ಪಾರ್ಟಿ ಪೋಪಿಂಗೆ ದೇವಸ್ಥಾನಕ್ಕೆ ಪಾರ್ಟಿ. ಈ ಜೋಕುಲು ಓಲ್ ಬಾತ ಕಲ್ಪುವೇರ ಬಲ್ಪರ ಬಲ್ಲಿ ಇತ್ತೊಂಜಿ ಹೊರ ಪೋಯಿಂಗ್ ಪುರ್ಸೋತೆ ಇಜ್ಜಿ ಪೋದು ಕುಲ್ಲು ದಾಂಡ್ ಅದ. ಅದೇ ಓದು ಕುಲ್ದ ಆಂಡ್ ದಕ್ಷ ಪೈ. ರೇಲ್ ತೆಗೀಟ್ ಏತು ಕ್ವಶನ್ ಅತೆ ದಕ್ಷ? ಟ್ರೈನ್ ಬರ್ಬಂಡ. ಫೋನ್ ಮನ್ಪ್ಲೆ ಅಂಜಿ, ಟ್ರೈನಿಗೆ ಫೋನ್ ಅನ್ಪ್ಲೆ. ಏ ಫೋನ್ ಏ ಟ್ರೈನ್ ಬರ್ಪುಜಿ ಅಣ್ಣ. ಬರ್ಪುನ ಇತ್ತ. ಇದೇ ಗೊತ್ತುಂಡ ಆರೊಂದಲ್ಲ ಎತ್ಪೊರ್ನು ಕಾಲು. ಮಲ್ತೇನೆ. ಅಲ್ಲ, ಈ ಸತಿ ರೈಲ್ ಬರ್ಪಿನ. ಅದೇ. ಅದು. ಪಾಡ್ದಿನ. ರೈಲ್ 3 ದಿನ, ರೈಲ್ ತೆಗೀಟ್ 3 ದಿನ ಮಾಡಿದ್ರು. ದೆಪ್ಪು ಜರ ಫೋನು. ಒಂದು ರೈಲ್ ಬರುಂದಿಜ್ಜಿ. ಒಂಜಿ ಬೇಗ ಬರಡು ಎಂಕ್ಲೆ ಪೇಟೆ ಪೇರಂಡು. ಕೋಟೆ ಪಾರ ಬರಾಡು. ದೇವಸ್ಥಾನ ಪೇರಂಡು ಪನ್ನೆ. எங்களுக்கு ಈ ಫೋಟೋ ಟ್ರೈನ್ ಬರೋಂದಿಜ್ಜಿ, ಫೋಟೋ ಟ್ರೈನ್ ಬರೋಂದಿಜ್ಜಿ. ಪಟಾಟ ಟ್ರೈನ. ಅಲ್ಲ ಮತ್ತೆ ನೀ ಅದೇ. ಟೆಂಪಲ್ಗೆ ರೀಚ್ ಆವಡ್ದುಂಬೆ ಎಂಕಲ್ನ ಸಾನ್ ಬಾಬಾಗ ಗಟ್ಟಿ ನಿದ್ರೆ ಬೈದಂಡು ತೂವೊಂದುಪ್ಪಾರು. ಮಧ್ಯಾಹ್ನ ಗೊಬ್ಬ ಗೊಬ್ಬದ ಮಸ್ತ್ ಸಾಕ್ಲಾದಿತ್ತಂಡು. ಡೆಕೋರೇಷನ್ಸ್ ತೂಲ ಲಕ್ಕಲ ಲಕ್ಕಲ ಪಂಡಲ ಎಂಕಲ್ನ ಸಾನ್ ಬಾಬಾ ಲಕ್ಕರಿಗೆ ರೆಡಿಯೇ ಇಜ್ಜೆರ್. ಆಲ್ಮೋಸ್ಟ್ ಇತ್ತೆ ಟೆಂಪಲ್ಗೆ ರೀಚ್ ಆಯ ಗೈಸ್. ಮಸ್ತ್ ದಿನನೇ ಆಂಡ್ ಸಸಿತ್ಲ ಟೆಂಪಲ್ಗೆ ಬರಂದೆ. ಈ ಟೆಂಪಲ್ಗೆ ಬತ್ತಂಡ ಜೋಕ್ಲೆಗಂತೂ ಭಾರಿ ಖುಷಿ ಇದೆ ಪಂಡ ಉಲಾಯಿಡ್ ಫುಲ್ ಪೊಯ್ಯೆ. ಅಂಚನೆ ಉಲಾಯಿದ ವ್ಯೂಲ ಮಸ್ತ್ ಎಡ್ಡೆ ಗೈಸ್. ಏತ್ ಕುಲ್ಲುಂಡಲ ನಮಕ್ ಸಾಕಾಪುಜಿ. ಅಂಚನೆ ಕಟ್ಟೆದ ಪುರ ಯಾನ್ ವೀಡಿಯೋಸ್ ಪೂರ ದಾಲ ಮಲ್ಪರೆ ಪೋಯಿಜಿ. ಉಲಾಯಿದ ವೀಡಿಯೋಸ್ ಉಲ್ಲ ದಾಲ ದೆಪ್ಪರೆ ಪೋತುಜಿ. ಉಲಾಯಿಡ್ ಉಂತೊಂದು ದಪಂಡ ಸಮ ಅತ್ತಂದು ಪಂದ್ ಒವ್ವೇ ನಿಕಲ್ಲು ನಮ್ಮ ವೀಡಿಯೋಸ್ ತೂಯಡಲ ಪಿದ ಹಿಡ್ದು ವ್ಯೂ ತೋಜುಂಡತ್ತಂದೆ, ಟೆಂಪಲ್ದ ಉಲಾಯಿಡ್ದು ವ್ಯೂ ನಮ್ಮ ತೋಜಾವುಜ. ದಪಂಡ ಕೆಲವು ದೇವಸ್ಥಾನ ಅಲೌಡ್ ಇಜ್ಜಿ, ಐಕೋಸ್ಕರ ಮಲ್ಪರೆನೆ ಪೋಪುಜ. ಬೊಕ್ಕ ಸಮ ಅತ್ತಂದ್ಲ ಎಂಕಲೆಗ್ ಒಂಜಿ ಮಂಡಿಡ್ ಕುಲ್ಲುದುನ ಅಂಚ. ಇತ್ತೆ ಎಂಕಲ್ನ ಸಾನ್ ಬಾಬಾ ದಕ್ಷ ಬಾಬಾಗಂತೂ ಭಾರಿ ಖುಷಿ ಈ ಲೈಟಿಂಗ್ ಗೊಂಬೆಲೇನ್ ಪೂರ ತೂದು. ಅಂಚನೆ ಎಂಕಲ್ನ ಕಿನ್ನಿ ಕುಟ್ಟಿನಕಲೆಗ್ ಅಲ್ಪ ತಿನರೆ ಪೂರ ಆಯಿಲ್ದನೆ ಇತ್ತಂಡ್. ಬಟ್ ಒಂಜಿ ಚರ್ಮುರಿ ಒಂಜಿ ದೆತೊಂದು ರಡ್ಡ್ ಎಂಕಲ್ನ ಜೋಜನಕ್ಲೆಗ್ ಸಮಾಧಾನ ಇತ್ತೆ ಪೋವೊಂದುಲ್ಲ. ಸರಿ ಗೈಸ್, ಇಂತ ಡೈಲಿ ರುಟೀನ್ ವ್ಲಾಗ್ ಈತೆ. ಇನ್ನಿತ ವಿಡಿಯೋ ಒಂಜಿ ಇಷ್ಟ ಅಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ನಮ್ಮ ಹೋಮ್ ಪ್ರೊಡಕ್ಷನ್ ಪೂರ ಬೈ ಮನ್ಪ್ಲೆ. Thank you, bye.